Tule.
ಶಿವಪುರ ತಲ್ಪ ಶಿವಪುರ ಹೊಡೆದು ಇಂಚಿ ಹಿಡ್ದು ಪೋಪುನಂಡ ಪೆರಡೂರುಗಾದು ಪೋಪುನಂಡ 1 ಕಿಲೋಮೀಟರ್ ಈಕಾರ ಶಿವಪುರ ಬಣದೆ ಶಿವಪುರ ಹೊಡೆದು ಒಂತ ಈಕಾರ ಮುಳ್ಳುಗುಡ್ಡೆಂದು ಅಲ್ತ ಕೊರಗಜ್ಜೆ ಭಾರಿ ಕಾರಣಿಕದ ಕೊರಗಜ್ಜೆಗೆ 7 ತಿಂಗಳು ಕರೆದು ಎಡಮ ತಿಂಗಳು ಆಂಡಿಗೆ ಅಂಡ ಭಾರಿ ಜನ ಐತ ಪ್ರಯೋಜನ ಪಡೆ ಒಂದೇರೊಂದು ಪಂಡ್ಯಾರ ಅವೆಂತೂದು ಯಾನು ಪೋದು ನಿಕ್ಲೆಗೆ ವೀಡಿಯೋ ಮಲ್ತಿತ್ತೆ ಪಾಡೊಂದುಲ್ಲೆ ಖಾಲಿ ವೀಡಿಯೋ ಮಲ್ಪರ ಪೋಯಿನತ್ತು ನಮ್ಮ ಕಷ್ಟಲ ಪರಿಹಾರ ಆವಡ ಪಣದು ಪೋಂದುಲ್ಲೆ ಪೋತೆ ಬೊಕ್ಕ ಎನ್ನ ವೀಡಿಯೋ ಇಷ್ಟ ಅಂಡ ನಿಕ್ಲೆಗೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ಏರು ಸಬ್ಸ್ಕ್ರೈಬ್ ಮಲ್ತು ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಡ್ಚಾಯಿನ ಮಾತ ಕಮೆಂಟ್ ಮಲ್ಪೊಡ್ಚಿ ದಾಯ ಪಂಡ ಎಂಕ್ಲೆಗ್ಲ ಒಂಜಿ ದೇವರು ಮನಸ್ಸು ಕೊರ್ತಿರು ಎಂಕ್ಲೆಗ್ಲ ಬೇಜಾರಾಪುಂಡು ಬೊಡ್ಚಾಯಿನ ಮಾತ ಪನರ ಪೋಡ್ಚಿ ಬೊಕ್ಕ ಬೊಡ್ಚಾಯಿನ ಪನ್ಪುನಕ್ಲ ಮನಸ್ಸು ಎಂಚಪ್ಪುಂಡು ಪಂಡದ ಅವು ಎಂಕ್ಲೆಗ್ಲ ತೆರಿವು ನಿಕ್ಲೆಗೆ ಅಂಚಿನ ಮಾತ ಮನಸ್ಸು ಕೊರಂದು ಎಡ್ಡೆ ಮನಸ್ಸು ಕೊರಡಂದು ದೇವರಡೆ ಕೇನುವೆ ಬೊಕ್ಕ ಕಮೆಂಟ್ ಮಲ್ಪುಲೆ ಮಲ್ಪೊಡ್ಚಿನ ಪನ್ಪುಜಿ ಅಂಡ ಎಂಚ ಆತಂಡು ಎಂಚ ಮಲ್ಪುಡು ಆತು ಮಾತ್ರ ಪನೋಡು ಹೊರತು ಸಿಕ್ಕಾಪಟ್ಟ ತಿಕ್ಕಿನಲ್ಗ ಪೂರ ಪಾತ್ರ ಬಲ್ಲಿ ದಾಯ ಪಂಡ ಯಾನು ವೀಡಿಯೋ ಮಲ್ದೆ ಬೊಕ್ಕ ನಿಕ್ಲೆಗ್ ಎಂಚಿನ ಇಷ್ಟ ಆಪುಂಡು ನಿಂಗೆ ಗೊತ್ತುಜ್ಜಿ ಅಂಡ ಆತ ಖಾರವಾದ ಅನ್ ಪಾತೆರ್ನ ಲತ್ತು ದಾಯ ಪನ್ನ ನಿಖಲ್ನ ಒಂದು ಕಮೆಂಟ್ ಕೂಡ ಅಂತ ಇಂಕ ಸರಿ ಆಯ್ಜಿ ಅಂಚಾದ ಯಾನು ಒಂಚೂರು ಖಾರವಾದ ಪಾತೆರ ಕಾರಣ ಬೊಕ್ಕ ಇಷ್ಟ ಆಯ್ನಕ್ಲೆಗ್ ಏಪಲ ಇಷ್ಟ ಆಪುಂಡು ಇಷ್ಟ ಆವನ್ನಿನಕ್ಲೆಗ್ ನಿಕ್ಲೆಗ್ ಬೊಡ್ಚಾಯಿನ ಮಾತ ಕಮೆಂಟ್ ಮಲ್ಪರ ಬಲ್ಲಿ ಬೊಕ್ಕ ಮಲ್ಪರ ಇಷ್ಟ ಅಜ್ಜಿನ ಮಲ್ಪೊಡ್ಚಿ ಕಮೆಂಟ್ ಬೊಕ್ಕ ಇಷ್ಟ ಆಂಡ ನಿಕ್ಲ ಫ್ರೆಂಡ್ಸ್ಗೆ ರಿಲೇಟಿವ್ಗೆ ಪೂರ ಲಿಂಕ್ ಶೇರ್ ಮಲ್ಪಲೆ ಎಡ್ಡೆ ವಾರಗೊಂಜಿ ದಿನ ಎಡ್ಡೆ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪೆ ದಿನಾಲ ಏತು ಸಾಧ್ಯನ ಆತು ನಿಕ್ಲೆಗೆ ಮೆಸೇಜ್ ಮತ್ತು ಕುರೊಂದಿಪ್ಪೆ ಎಡ್ಡೆ ವೀಡಿಯೋ ಮಲ್ಪರ ಪ್ರಯತ್ನ ಮಲ್ಪೆ ಬೊಕ್ಕ ಎಂಚ ಆಪುಂಡು ಎನ್ನ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆಪುಂಡ ತುಲೆ ಭಾರಿ ಒಂಜಿ ಕಾರಣಿಕದ ದೈವ ಇತ್ತ ಅಲ್ಪ ಅಲ್ಪ ಉಂಡು ಗೊರಗರ್ಜನ ಗುಡಿ ಮಾತ ಕೊಡಿಡ್ಲ ಉಂಡು ಅಣ್ಣ ಮುಲ್ತ ಕತೆ ನಿಕ್ಲೆಗೆ ಮಸ್ತ್ ಉಂಡು ದಾಯ ಪನ್ನಗ ಕಷ್ಟದಕ್ಲೆ ಪೂರ ದೆರ್ತು ಪತಿನಂಚಿನ ಒಂಜಿ ಕೊರಗಜ್ಜೆಗೆ ಅಂಚ ಪಂಡೇರು ಅಂಚಾದ ಯಾನ್ ಪೋದು ವೀಡಿಯೋ ಮಲ್ದೆ ಎನ್ನ ಕತೆ ನಿಖಲ್ನ ಜೊತೆ ಇಡೆಗು ಮುಗಿಪು ಇನ್ನಿತ ಕತೆ ಎಲ್ಲ ಬರ್ಪೆ ಎಡ್ಡೆ ವೀಡಿಯೋಡು ಬಾಯ್.